ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 19/10/23. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಈ ವಿದ್ಯೆ ಮಸ್ತ್ ಸುಲಭ ಬೊಕ್ಕ ಸಹಜವಾದುಂಡು. ಪದವಿದ ಆಧಾರಲ ಬಡತನ ಅತ್ತಂಡ ಸಿರಿತನದ ಮಿತ್ತು ಆಧಾರಿತವಾದಿಜ್ಜಿ. ವಿದ್ಯೆದ ಮಿತ್ತು ಆಧಾರಿತವಾದುಂಡು. ಐನೇರ್ದವರ ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರ್ಲೆ. ಪ್ರಶ್ನೆ: ಜ್ಞಾನಿ ಆತ್ಮನ ಸುರುತ ಲಕ್ಷಣದಾದುಂಡು. ಉತ್ತರ: ಅಕಲು ಮಾತಿರ್ನಲ ಜೊತೆ ಮಸ್ತ್ ಮಧುರ ವ್ಯವಹಾರ ಮಲ್ಪಿರು. ಕೆಲವರನೊಟ್ಟಿಗೆ ಸ್ನೇಹ, ನನ್ನ ಕೆಲವರನೊಟ್ಟಿಗೆ ಶತ್ರುತ್ವವನ್ನು ದೀವನು ನಾವು ಜ್ಞಾನಿ ಆತ್ಮನ ಲಕ್ಷಣವತ್ತು. ಬಾಬನ ಶ್ರೀಮತವಾದುಂಡು ಜೋಕುಲೆ ಮಸ್ತ್ ಮಧುರಾದ ಅಭ್ಯಾಸ ಮಲ್ಪುಲೆ. ಯಾನ್ ಆತ್ಮ ಈ ಶರೀರನು ನಡಪಾಂದುಲ್ಲೆ ಇತ್ತೆ ಯಾನ್ ಇಲ್ಲಗ ಪೋಡಾಪುಂಡು. ಗೀತೆ: ಈರು ಪ್ರೀತಿದ ಸಾಗರರಾದುಲ್ಲರು. ಓಂ ಶಾಂತಿ. ಜೋಕುಲು ಏರ್ನ ಮಹಿಮೆನು ಕೇಂಡರ್. ನಿರಾಕಾರ ಬೇಹದ್ದದ ಬಾಬನ ಮಹಿಮೆ. ಆರು ಜ್ಞಾನದ ಸಾಗರ ಶ್ರೇಷ್ಠ ಆದುಲ್ಲೇರು. ಅರೆನೆ ಶ್ರೇಷ್ಠ ಅತಿ ಶ್ರೇಷ್ಠ ಬಾಬಾ ಪಂದ್ ಪನುಡಾಪುಂಡು. ಪರಮ ಶಿಕ್ಷಕ ಪಂಡ ಜ್ಞಾನ ಸಾಗರ ಪಂದಲ ಲೆಪ್ಪೋಡಾಪುಂಡು. ಇತ್ತೆ ನಿಕುಲು ತೆರಿವರು ಈ ಮಹಿಮೆ ಎಂಕಲ್ನ ಬಾಬನಾದುಂಡು. ಏರ್ನ ಮುಖಾಂತರ ಎಂಕುಲು ಜೋಕುಲ್ನ ಸ್ಥಿತಿ ಅವೇ ರೀತಿಯಾದುಪ್ಪುಡಾಪುಂಡು. ಆರು ಮಲ್ಲೆರ್ದಲ ಮಲ್ಲ ಅಪ್ಪಾದುಲ್ಲೆರು. ಒವ್ವೇ ಸಾಧು ಸನ್ಯಾಸಿ ಅಂತೂ ಅತ್ತು ಬೇರು ಬೇಹದ್ದದ ಅಪ್ಪ ನಿರಾಕಾರ ಪರಮಪಿತ ಪರಮಾತ್ಮ ಆದುಲ್ಲೆರು. ಬೇರೆ ಎಂಕಲ್ನ ಬೇಹದ್ದದ ಮಾತ್ಪಿತ ಪತಿ ಇಂಚಿನ ಮಾತಲ ಆದುಲ್ಲೆರು ಬಂದು ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ಆಂಡಲ ಸಹ ಆ ನಶೆ ಸ್ಥಿರವಾದುಪ್ಪುಜಿ. ಘಲಿಗೆ ಘಲಿಗೆಲ ಜೋಕುಲಿಗೆ ಮರೆತು ಪೋಪುಂಡು. ಬೇರು ಶ್ರೇಷ್ಠಾತಿ ಶ್ರೇಷ್ಠ ಅತಿ ಮಧುರಾತಿ ಮಧುರ ಅಪ್ಪ ಆದುಲ್ಲೆರು. ಅರೆನೆ ಮಾತಿರ್ಲ ಅರ್ಧಕಲ್ಪ ನೆನಪು ಮಲ್ಪುವೆರು. ಲಕ್ಷ್ಮೀ ನಾರಾಯಣರ್ನು ಈತೊಂಜಿ ನೆನಪು ಮಲ್ಪುಜೆರು. ಭಕ್ತರ ಭಗವಂತ ಒರಿಯೇ ನಿರಾಕಾರಾದುಲ್ಲೆರು. ಅರೆನೆ ಮಾತಿರ್ಲ ನೆನಪು ಮಲ್ಪೆರು. ಭಲೆ ಕೆಲವರು ಲಕ್ಷ್ಮೀನಾರಾಯಣನು, ನನ್ನ ಕೆಲವರು ಗಣೇಶ ಇಂಚಿನಕ್ಲೆನು ಒಪ್ಪು ನಕುಲುಲ್ಲೆರು. ಆಂಡಲ ಸಹ ಬಾಯಿರ್ದು ಹೇ ಭಗವಂತ ಹೇ ಪರಮಾತ್ಮ ಪನ್ಪುನ ಶಬ್ದನೆ ಅವಶ್ಯವಾದ ಮಾತಿರ್ನಲ ಬಾಯಿರ್ದು ಬರ್ಪುಂಡು. ಆತ್ಮ ಅಕ್ಲೆನು ನೆನಪು ಮಲ್ಪುಂಡು. ಶಾರೀರಿಕ ಭಕ್ತರು ಶಾರೀರಿಕ ವಸ್ತುನೆ ನೆನಪು ಮಲ್ಪೆರು. ಆಂಡಲ ಸಹ ಆತ್ಮ ಈತ ಪಿತವ್ರತವಾದುಂಡು. ಅವಶ್ಯವಾದ ತನ್ನ ಅಪ್ಪನು ನೆನಪು ಮಲ್ಪುಂಡು. ದುಕ್ಕೋಡು ತಕ್ಷಣ ಹೇ ಪರಮಾತ್ಮ ಪನ್ಪುನ ಶಬ್ದ ಬರ್ಪುಂಡು. ಆ ಪರಮಾತ್ಮ ನಿರಾಕಾರ ಆದುಲ್ಲೆರು ಪನ್ಪುನೇನು ಅವಶ್ಯವಾದ ತೆರಿವೆರು. ಆಂಡ ಆರ್ನ ಮಹತ್ವನು ತೆರಿಯೊಂದಿಜೆರು. ಇತ್ತೆ ಆರು ಎಂಕಲ್ನ ಎದುರುಡು ಬೈದೆರು ಓದೊಂದುಲ್ಲೆರು. ಸ್ವರ್ಗದ ರಚಯಿತ ಆದುಲ್ಲೆರು ಬಂದು ಆರ್ನ ಮಹತ್ವನು ನಿಕುಲಿತ್ತೆ ತೆರಿಯೊಂದರು. ಇಂದೊಂಜೆ ವಿದ್ಯೆಯಾದುಂಡು. ಈ ಶಾರೀರಿಕ ವಿದ್ಯೆ ಅಂತೂ ಬೇತೆ ಬೇತೆ ಪ್ರಕಾರದ್ದಾದುಂಡು. ಕೆಲವರಿಗೆ ವಿದ್ಯೆಡು ಆಸಕ್ತಿ ಇಜ್ಜಿ ಪಂಡರ್ಡ ಅಕಲು ವಿದ್ಯೆನು ಬುಡ್ದು ಬುಡ್ಪೆರು. ಮುಲ್ಪ ಈ ವಿದ್ಯೆಡು ಕಾಸು ಇಂಚಿನತ್ತ ಪಾತೆರೆಜ್ಜಿ. ಎಂಚ ಆ ಸರ್ಕಾರಳ ಸಹ ಬಡವರಿಗೆ ಉಚಿತವಾದ ಓದವುಂಡು. ಮೂಲಂತೂ ಇಂದು ಉಚಿತ ವಿದ್ಯೆಯಾದುಂಡು. ಒವ್ವೇ ಶುಲ್ಕವಿಜ್ಜಿ ಬಾಬಾಗ ಬಡವರ್ನ ಬಂಧು ಬಂದು ಪನುಡಾಪುಂಡು. ಬಡವರೇ ಓದುವೆರು. ಇಂದು ಮಸ್ತ್ ಸಹಜ ಬೊಕ್ಕ ಸುಲಭ ವಿದ್ಯೆಯಾದುಂಡು. ಮನುಷ್ಯರು ಅಕ್ಲೆನು ಇನ್ಸೂರು ಮಲ್ತೊನ್ವೆರು. ಮುಲ್ಪಲ ಸಹ ನಿಕುಲು ಇನ್ಸೂರು ಮಲ್ಪರು. ಬಾಬಾ ಈರೆ 21 ಜನ್ಮದ ಆಸ್ತಿ ನಿಂದತ ಪ್ರತಿಯಾದ ಕೊರ್ಲೆ ಪಂದು ಪನ್ಪರು. ಹೇ ಪರಮಪಿತ ಪರಮಾತ್ಮ ಎಂಕ್ಲೆಗೆ 21 ಜನ್ಮದ ಆಸ್ತಿನ ಕೊರ್ಲೆ ಪಂದು ಭಕ್ತಿ ಮಾರ್ಗೋಡು ಪನ್ಪುಜರು. ನಿಕುಲೆ ಇಂದೇನು ತೆರಿಯೊಂದರು. ಡೈರೆಕ್ಟ್ ನಿಕ್ಲೆನು ಇನ್ಸೂರು ಮಲ್ತೊಂದರು. ಫಲ ಕೊರ್ಪುನಂಚಿನಾರು ಬಾಬಾದುಲ್ಲೆರು. ಮಾತೆರೆಗ್ಲ ಈಶ್ವರನೆ ಕೊರ್ಪೆರು ಪಂದಂತೂ ಏ ಫಲ ಪನ್ಪೆರು. ಭಲೆ ಒವ್ವೇ ಸಾಧು ಸಂತ ಅತ್ತುಂಡ ರಿದ್ದಿ ಸಿದ್ಧಿದಕ್ಲುಪ್ಪು ಆಂಡ ಮಾತೆರೆಗ್ಲ ಕೊರ್ಪುನಂಚಿನಾರು ಈಶ್ವರಾದುಲ್ಲೆರು. ಕೊರ್ಪುನಾರು ಈಶ್ವರಾದುಲ್ಲೆರು ಪಂದು ಆತ್ಮ ಪನ್ಪುಂಡು. ದಾನ ಪುಣ್ಯ ಇಂಚಿನೇನು ಮಲ್ತುಂಡಲ ಸಹ ಆಯ್ತ ಫಲನು ಕೊರ್ಪುನಾರು ಈಶ್ವರನೇ ಆದುಲ್ಲೆರು. ಈ ವಿದ್ಯೆನು ಒವ್ವೇ ಖರ್ಚಿಜ್ಜಿ ಬಾಬಾ ತೆರಿಪದೆರು. ಬಡವೆರ್ನಲ ಸಹ ಈತೆ ಇನ್ಸೂರಾಪುಂಡು. ಸಾಹುಕಾರ್ಯರು ಲಕ್ಷದಾತು ಮಲ್ತೆರಡ ಆಕಳಿಗೆ ಆತೆ ತಿಕ್ಕುಂಡು.
ಬಡವೆರು 1 ರೂಪಾಯಿ ಮಲ್ಪೆರು ಸಾಹುಕಾರ್ಯರು 5,000 ದಾತ ಮಲ್ತಂಡಲ ಸಹ ಪ್ರತಿ ಅದು 2 ಜನಕ್ಲ ಸರಿ ಸಮಾನ ಅದೇ ತಿಕ್ಕೊಂಡು ಬಡವರೆಗಾದು ಮಸ್ತ್ ಸಹಜವಾದುಂಡು ಒವ್ವೇ ಶುಲ್ಕದ ಪಾತೆರೆಜ್ಜಿ ಬಡವೆರು ಅತ್ತಂಡ ಸಾಹುಕಾರ್ಯರು 2 ಜನಲ ಅಪ್ಪಡ್ದ ಆಸ್ತಿನ ಪಡೆಯರೆ ಹಕ್ಕುದಾರರಾದುಲ್ಲಿರು ಮಾತಲ ವಿದ್ಯೆದ ಮಿತ ಆಧಾರಿತವಾದುಂಡು ಬಡವೆರು ಎಡ್ಡೆ ಓದಿ ಅಕಲ್ನ ಪದವಿ ಸಾಹುಕಾರ್ಯರ್ದಲ ಶ್ರೇಷ್ಠವಾದ ಬುಡ್ಪುಂಡು ವಿದ್ಯೆನೇ ಸಂಪಾದನೆಯಾದುಂಡು ಇನ್ನು ಮಸ್ತ್ ಸುಲಭ ಬೊಕ್ಕ ಸಹಜವೈನ ವಿದ್ಯೆಯಾದುಂಡು ಕೇವಲ ಈ ಮನುಷ್ಯ ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯನು ತೆರಿಯೋಡಾಪುಂಡು ಇಂದೇನು ಒವ್ವೇ ಮನುಷ್ಯ ಮಾತ್ರರು ತೆರಿಯೊಂದಿಜೆರು ಏರ್ಲ ತ್ರಿಕಾಲದರ್ಶಿಯರ ಸಾಧ್ಯಜ್ಜಿ ಮಾತೆರ್ಲ ಬೇ ಅಂತ ಆದುಲ್ಲೆರು ಬಂದು ಪಂಡುದು ಬಿಡುಪೇರು ಮನುಷ್ಯ ಸೃಷ್ಟಿದ ಬೀಜ ಪರಮಾತ್ಮ ಆದುಲ್ಲೆರು ಇಂದು ಉಲ್ಟಾ ವೃಕ್ಷವಾದುಂಡು ಬಂದು ತೆರಿವೇರು ಆಂಡಲ ಸಹ ಎಂಕುಲು ಯಥಾರ್ಥವಾದ ತೆರಿಯೊಂದಿಜ ಬಂದು ಪನ್ಪೇರು ಅವಶ್ಯವಾದ ಯಥಾರ್ಥ ವಿಷಯವನ್ನು ಭಾವನೆ ತೆರಿಪವೇರು ಆರೇ ಜ್ಞಾನ ಸಾಗರ ಆದುಲ್ಲೆರು ನಿಕುಲು ಜೋಕುಲ್ನ ಮಾತೆರ್ನಲ ಆಧಾರ ವಿದ್ಯೆದ ಮಿತ್ತುಂಡು ಇತ್ತೆ ನಿಕುಲು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿಯೊಂದರು ಎಂಕುಲು ನಿಕುಲು ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲರು ಮಾತೆರ್ಲ ಒಂಜೇ ರೀತಿಯಾದ ಉಪ್ಪುಜೇರು ಕೆಲವರು ಮಲ್ಲ ಸುದೆ ಕೆಲವರು ಎಲ್ಯ ಸುದೆ ಕುಲಾದುಲ್ಲೆರು ಮಾತೆರ್ನಲ ಅಕಲ್ನಕಲ್ನ ಪುರುಷಾರ್ಥದ ಅನುಸಾರಲ ಉಪ್ಪೇರು ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಬೇರು ಎಂಕಲ್ನ ಬೇಹದ್ದದ ಅಪ್ಪ ಆದುಲ್ಲೆರು ಆರ್ನ ಜೋಕುಲಾದು ಶ್ರೀಮತ ಲೆಕ್ಕ ನಡಪೊಡಾಪುಂಡು ಕೆಲವರೆಗೆ ಪಾಪ ಮುಕುಲು ಪರವಶ ಆದುಲ್ಲೆರು ಮಾಯಿಗೆ ವಶಾದ ಉಲ್ಟ ಮತ್ತೊಂದು ನಡಪವಿರು ಪಂದು ಪನೋಡಾಪುಂಡು ಶ್ರೀಮದ್ ಭಗವಾನ್ ವಾಚ ಉಂಡತ್ತೆ ಇಂದೆರ್ದು ಶ್ರೇಷ್ಠಾತಿ ಶ್ರೇಷ್ಠ ದೇವಿ ದೇವತೆಲ ಓಡಾಪುಂಡು ಏಪ ಸುರುಕು ಈ ನಿಶ್ಚಯವಾದ ಬುಡ್ಪುಂಡು ಅಪಗ ಶಿವಬಾಬನೊಟ್ಟಿಗೆ ಮಿಲನ ಮಲ್ಪೊಡಾಪುಂಡು ಬಾಬಾ ತೆರಿಯೊಂದು ಬುಡ್ಪೇರು ಮೆಕ್ಲೆಗ್ ಯಥಾರ್ಥ ನಿಶ್ಚಯ ಇಜ್ಜಿ ಆತ್ಮಲೆಗ್ ಬಾಬಾ ಒರಿಯ ಆದುಲ್ಲೆರು ಇಂದೆನ್ನಂತೂ ತೆರಿವೇರು ಆಂಡ ಆರು ಬ್ರಹ್ಮಡ ಬತ್ತದು ಆಸ್ತಿನ ಕೊರೊಂದುಲ್ಲೆರು ಬಂದು ನಿಶ್ಚಯ ಕುಳ್ಳುಂಡು ಮಸ್ತ್ ಪರಿಶ್ರಮ ಉಂಡು ಏಪ ಇಂದು ಬುದ್ಧಿಡು ಕುಳ್ಳುಂಡು ಬೊಕ್ಕ ಬರೆದು ಕೊಡುಪೇರು ಅಪಗ ಆ ಬರವಣಿಗೆಯನ್ನು ಬಾಬನ ಕೈತಲ್ದೆ ತಂದು ಬರಡು ಅವಶ್ಯವಾದಿಂದು ಸತ್ಯವಾದುಂಡು ಈತ ಸಮಯ ಎಂಚಿನೆಲ್ಲ ತೆರಿಯೊಂದು ಬೈದನೋ ಅವು ತಪ್ಪಾದುಂಡು ಈಶ್ವರನು ಸರ್ವ್ಯಾಪಿಯತ್ತು ಆರಂತೂ ಬೇಹದ್ದದ ಬಾಬಾದುಲ್ಲೆರು ಬಂದು ಅವಶ್ಯವಾದ ತೆರಿವೆರು ಭಾರತಗೂ ಕಲ್ಪಕಲ್ಪಲ ಸಂಗಮೆಗೊಟ್ಟು ಬೇಹದ್ದದ ಬಾಬನ ಮೂಲಕ ಆಸ್ತಿ ತಿಕ್ಕೊಂಡು ಸಂಗಮೆಗೊಟ್ಟು ಬೊಕ್ಕ ಇಂದುವೇ ಸಮಯಡು ತಿಕ್ಕುದುಂಡು ಇತ್ತೆ ಕುಡ ತಿಕ್ಕೊಂಡು ಇನ್ನೇನು ಬರೆಯೋಡಾಕೊಂಡು ಅವಶ್ಯವಾದ ಬಾಬಾ ಸಂಗಮೆಗೊಟ್ಟೆ ಬರ್ಪೆರು ಬತ್ತದು ಬ್ರಹ್ಮಕುಮಾರ ಕುಮಾರಿಯರ್ನ ಮೂಲಕ ಸ್ವರ್ಗದ ರಚನೆ ಮಲ್ಪೇರು ಏಪ ಬರೆದು ಕೊರ್ಪೆರೋ ಅಪಗ ಐತ ಮಿತ್ತ ನಿಕುಲು ಏರ್ನ ಕೈತಲ್ ಬೈದರು ಎಂಚಿನ ಪಡೆಯರ ಬೈದರು ಬಂದು ತೆರಿಪೌಲಿ ಈಶ್ವರನ ರೂಪ ಅಂತೂ ನಿರಾಕಾರವಾದುಂಡು ಈಶ್ವರನ ರೂಪನು ತೆರಿಯೋನಂದೆಪ್ಪುನ ಕಾರಣ ಬ್ರಹ್ಮ ತತ್ವ ಬಂದು ಪಡೆದು ಬಿಡ್ಪೇರು ಆರಂತೂ ಬಿಂದು ಆದುಲ್ಲೇರು ಬಂದು ಜೋಕ್ಲೆಗ್ ತೆರಿಪೋಡಾಪುಂಡು ಪರಮಾತ್ಮೆ ಒಂಜಿ ಬಿಂದು ಆದುಲ್ಲೇರು ಪನ್ಪುನ ಪಾತೆರ ಬೇತೇರ್ನ ಬುದ್ಧಿಡ್ಲ ಕುಲ್ಲೇರ ಸಾಧ್ಯಜ್ಜಿ ಆತ್ಮಗಾದ ಆತ್ಮ ಬೃಗುಟಿದ ಮಧ್ಯೆ ಮೆನ್ಕುನ ನಕ್ಷತ್ರ ಮಸ್ತ್ ಎಲ್ಯ ವಸ್ತುವಾದುಂಡು ಬಂದು ಪನ್ಪೇರು ಆಯ್ನೆಡ್ದವರ ವಿಚಾರ ಮಲ್ಪೊಡು ಪಾತ್ರಧಾರಿ ಏರು ಈತು ಎಲ್ಯ ಆತ್ಮುಡು ಏತು ಅವಿನಾಶಿ ಪಾತ್ರ ದಾಖಲೆ ಅದುಂಡು ಈ ಪಾತೆರಡು ಏರ್ಲು ಆಳವಾದ ಪೋಪೆರೋ ಅಕಲೆಗ್ ತೆರಿಪೋಡಾಪುಂಡು ಎಂಕುಲು 84 ಜನ್ಮ ಪಡೆಯೊಂದುಲ್ಲ ಪಂಡು ನಿಖಲ್ನ ಆತ್ಮವನ್ನೇ ಪನ್ಪುಂಡು ಅವು ಮಾತ ಪಾತ್ರ ಮಸ್ತ್ ಎಲ್ಯ ಬಿಂದು ರೂಪ ಆತ್ಮುಡು ಮರ್ಜಿ ಆದುಂಡು ಅವು ಕುಡ ಇಮರ್ಜಿ ಆಪುಂಡು ಈ ಪಾತೆರಡ್ದು ಮನುಷ್ಯರು ಆಶ್ಚರ್ಯಚಕಿತಾಪೇರು ಈ ಪಾತೆರನಂತೂ ಏರ್ಲ ತೆರಿಯೊಂದಿಜೇರು ಎಂಕಲ್ ನಾವು 84 ಜನ್ಮಲು ಪುನರಾವರ್ತನೆ ಆಪುಂಡು ಇದು ಮಲ್ತದು ಮಲ್ಪುನಂಚಿನ ನಾಟಕವಾದುಂಡು ಆತ್ಮುಡು ಪಾತ್ರ ಎಂಚ ದಾಖಲಾದುಂಡು ಪಂಡು ಕೇಣ್ಲೆ ಆಶ್ಚರ್ಯಚಕಿತಾಪೇರು ಅವಶ್ಯವಾದ ಯನ ಆತ್ಮ ಪನ್ಪೆ ಯನ ಆತ್ಮ ಒಂಜಿ ಶರೀರವನ್ನು ಬುಡ್ದು ನಾನೊಂಜಿ ಶರೀರವನ್ನು ದೆತೊನು ಈ ಎನ್ನ ಪಾತ್ರ ನಿಗದಿಯಾದುಂಡು ಅವು ಡ್ರಾಮಾ ಅನುಸಾರ ಪುನರಾವರ್ತನೆಯಾವುದುಂಡು ಈ ಪಾತೆರನು ಬಲಹೀನ ಬುದ್ಧಿದಕುಲು ಪಂಡು ಧಾರಣೆ ಮಲ್ಪೆರೆ ಸಾಧ್ಯಜ್ಜಿ ಈ ಸ್ಮರಣೆ ಮಲ್ಪೊಡು ಎಂಗುಲು 84 ಜನ್ಮನು ದೆತೊಂದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ ಶಾರೀರಿಕ ಧಾರಣೆ ಮಲ್ಪ ಏಪ ಈ ಸ್ಮರಣೆ ನಡತೊಂದುಪ್ಪುಡು ಅಪಗ ಬೇರೆ ಮುಕುಲು ಪೂರ್ಣ ತ್ರಿಕಾಲದರ್ಶಿಯಾದುಲ್ಲೆರು ಬೊಕ್ಕ ಬೇತಕ್ಲಿನ ತ್ರಿಕಾಲದರ್ಶಿಯಾದ ಮಲ್ಪುನ ಪುರುಷಾರ್ಥನು ಮಲ್ತೊಂದುಲ್ಲೆರು ಪಂದು ಪನೊಲಿ ತೆರಿಪವನ ಸಹಸಲ ಸಹ ಜೋಕ್ಲೆಡ ಬೋಡಾಪುಂಡು ಅಂಧೆರ್ನ ಊರುಗೋಲಾದ ನಿದ್ರೆ ಹಿಡ್ದು ಜಾಗೃತ ಮಲ್ಪೊಡಾಪುಂಡು
ಲಕ್ಕಲೆ ಪ್ರಿಯತಮೆರೆ ಲಕ್ಕಲೆ ಇತ್ತೆ ಪೊಸ ಪ್ರಪಂಚ ಸ್ಥಾಪನೆ ಯಾವೊಂದುಂಡು ಪರತ್ ಪ್ರಪಂಚದ ವಿನಾಶ ಒಂದುಂಡು ನಿಕುಲು ತ್ರಿಮೂರ್ತಿ ಬ್ರಹ್ಮ ವಿಷ್ಣು ಶಂಕರನ ಪುದರ್ನು ಕೇಂದರ ಬ್ರಹ್ಮನ ಮುಖಾಂತರ ಸ್ಥಾಪನೆ ಯಾವೊಂದುಂಡು ಇಂದು ಮಾತೆರ್ನಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೆರು ಕೇವಲ ಬ್ರಹ್ಮ ಒರಿಯೇ ಮಲ್ಪುಜೆರು ಪ್ರಜಾಪಿತನ ಜೊತೆ ಅವಶ್ಯವಾದ ಬ್ರಹ್ಮಕುಮಾರ ಕುಮಾರಿಯರ್ಲ ಉಪ್ಪಿರು ಬೆರೆಗ್ ಕಲ್ಪವನ ಅಪ್ಪಲ ಉಪ್ಪಿರು ಈ ಬ್ರಹ್ಮಗ್ ಜ್ಞಾನ ಸಾಗರ ಪಂದು ಲೆಪ್ಪುಜೆರು ಬ್ರಹ್ಮನ ಕೈತು ಶಾಸ್ತ್ರವನ್ನು ತೊಜಿಪವೆರು ಆಂಡ ಪರಮಪಿತ ಪರಮಾತ್ಮ ಬೆರಡ ಬತ್ತದು ಬೆರನ ಮೂಲಕ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪವೆರು ಬ್ರಹ್ಮ ಶಾಸ್ತ್ರದ ಸಾರವನ್ನು ತೆರಿಪವುಜೆರು ಆರು ಒಲ್ಪೊಡ್ದು ಕಲ್ತೆರು ಅರೆಗ್ಲ ಸಹ ಎರಾಂಡಲ ಅಪ್ಪ ಅತ್ತನ ಗುರು ಉಪ್ಪೊಡತ್ತೆ ಪ್ರಜಾಪಿತ ಅಂತೂ ಅವಶ್ಯವಾದ ಮನುಷ್ಯನೇ ಆಪೆರು ಬೊಕ್ಕ ಮುಲ್ಪನೆ ಉಪ್ಪಿರು ಆರು ಪ್ರಜೆಕ್ಲೆನ್ ರಚನೆ ಮಲ್ಪುನಾರಾದುಲ್ಲಿರು ಅರೆಗ್ ರಚಯಿತ ಜ್ಞಾನ ಸಾಗರ ಜ್ಞಾನ ಪೂರ್ಣರೆ ಬಂದು ಪನೆರೆ ಸಾಧ್ಯಜ್ಜಿ ಜ್ಞಾನ ಸಾಗರ ಪರಮಪಿತ ಪರಮಾತ್ಮನೇ ಆದುಲ್ಲಿರು ಆರು ಬತ್ತದು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಓದವೆರು ದೇಕ್ ಜ್ಞಾನ ಕಳಶ ಪಂದು ಪನೊಡಾಪುಂಡು ಮಾತೆರ್ನಲ ಆಧಾರ ಧಾರಣೆದ ಮಿತ್ತುಂಡು ಇನ್ಸೂರು ವಿಮೆ ಮಲ್ಪಲೆ ಅತ್ತುಂಡ ಮಲ್ಪಂದೆಪ್ಪುಲೆ ಇಂದು ನಿಕಲ್ನ ಮಿತ್ತು ಆಧಾರವಾದುಂಡು ಬಾಬಂತು ಮಸ್ತ್ ಎಡ್ಡೆ ಇನ್ಸೂರು ಮಲ್ಪಿರು ಇನ್ಸೂರೆನ್ಸ್ ಮ್ಯಾಗ್ನೆಟ್ ಆದುಲ್ಲೆರು ಭಕ್ತಿ ಮಾರ್ಗೊಡ್ಲ ಅಂಚನೆ ಜ್ಞಾನ ಮಾರ್ಗೊಡ್ಲ ಓ ಬಾಬನೇ ಬತ್ತದು ಎಂಕ್ಲೆನು ದುಕ್ಕೊರ್ದು ಬುಡ್ಪಲೆ ಪಂದು ಮಾತಾ ಆತ್ಮಲು ಭಕ್ತಿ ಮಾರ್ಗೊಡು ನೆನಪು ಮಲ್ಪಿರು ಬಾಬಾ ಆಸ್ತಿನು ಕೊರ್ಪೆರು ಶಾಂತಿಧಾಮ ಇಜ್ಜೆ ಸುಖಧಾಮಗು ಕಲ್ಪುಡುವೆರು ಏರಿಗೂ ಶಾಂತಿದ ಆಸ್ತಿ ತಿಕ್ಕೊಡಪುಂಡು ಅಕುಲೆ ಕಲ್ಪಕಲ್ಪಲ ಶಾಂತಿದ ಆಸ್ತಿನು ಪಡೆಪೆರು ನಿಕುಲಿತ್ತೆ ಸುಖತ ಆಸ್ತಿನು ಪಡೆಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲರು ಇಂದೆಟ್ಟು ಓದೋಡಾಪುಂಡು ಐದು ಬೊಕ್ಕ ಓದೋಡಾಪುಂಡು ಎಂಚ ಬಾಬಾ ಮಧುರಾತಿ ಮಧುರಾದುಲ್ಲೆರು ಅಂಚನೆ ಅರ್ನ ರಚನೆಲ ಮಧುರೆರ್ದುಲ ಮಧುರವಾದುಂಡು ಸ್ವರ್ಗ ಏತು ಮಧುರವಾದುಂಡು ಸ್ವರ್ಗದ ಪುದರಂತು ಮಾತೆರ್ಲ ಪಣದುಪ್ಪೆರು ಏರೆ ಶರೀರ ಬುಡಿಯರಡ ಸ್ವರ್ಗವಾಸಿಯರು ಪಂಡು ಪನ್ಪೆರು ಐದವರ ಅಕುಲು ಅವಶ್ಯವಾದ ಇಡೆ ಮುಟ್ಟಗಲ ನರಕೊಡುಲ್ಲೆರು ಇತ್ತೆ ಸ್ವರ್ಗಡು ಪೋಯರು ಪಂದ ಅರ್ಥ ಪೋಪುಂದಾನೆ ಇಜ್ಜಿ ಆಂಡಲ ಸಹ ಪನ್ಪೆರು ನಿಕುಲು ಅವಶ್ಯವಾದ ಬರೆಯುಡು ಅಕುಲು ನರಕೊಡುಲ್ಲೆರತ್ತೆ ಇಂದು ನರಕವಾದುಂಡು ಐದವರ ಅಕ್ಲೇನು ಕೂಡ ಇಡೆಗ್ ಲೆಪ್ಪುನ ಅತ್ತಂಡ ತಿನ್ಪನ ಪ್ರಯತ್ನದಾಯಗ್ ಮಲ್ಪರು ಪಿತೃಲೇನು ಲೆಪ್ಪುರು ಆತ್ಮನು ಲೆಪ್ಪುನೇ ಪಿತೃಲೇನು ಲೆಪ್ಪುನಾದುಂಡು ನಿಕುಲು ಮಾತಾ ಪಿತೃದ ಅಪ್ಪನು ಲೆಪ್ಪರು ಮಾತಾ ಆತ್ಮದ ಅಪ್ಪ ಕೊಳುದು ನಿಕಲಿಗೆ ಓದವಿರು ನಿಕುಲು ಏತು ಗುಪ್ತ ಸೇನೆ ಶಿವಶಕ್ತಿ ಆದುಲ್ಲರು ಶಿವ ಅಂತೂ ನಿರಾಕಾರ ಆದುಲ್ಲಿರತ್ತೆ ನಿಕುಲು ಶಕ್ತಿರು ಅರ್ನ ಜೋಕುಲಾದುಲ್ಲರು ಶಕ್ತಿ ಆತ್ಮಡು ಬರ್ಪುಂಡು ಮನುಷ್ಯರು ಶಾರೀರಿಕ ಶಕ್ತಿನ ತೊಜ್ಪವರು ನಿಕುಲು ಆತ್ಮಿಕ ಶಕ್ತಿನ ತೊಜ್ಪವರು ನಿಕುಲು ನಾವು ಯೋಗ ಬಲವಾದುಂಡು ಯೋಗ ಮಲ್ಪು ನಿರ್ದವರ ನಿಕುಲ್ನ ಆತ್ಮ ಪವಿತ್ರ ಆದುಪ್ಪುಂಡು ಆತ್ಮಡು ಹೊಳಪದು ಜಿಂಜುಂಡು ನಿಕುಲೆಡ ಮಮ್ಮನ ಜ್ಞಾನದ ಆಯುಧ ಮಾತೆರ್ದಲ ತೀಕ್ಷ್ಣವಾದುಂಡು ಇಂದು ಸ್ಥೂಲ ಕಠಾರಿ ಅತ್ತಂಡ ಆಯುಧದ ಪಾತೆರತ್ತು ಆತ್ಮಗು ತಿಳುವಳಿಕೆ ಉಂಡು ಏನಡ ಜ್ಞಾನದ ಶಂಖಧ್ವನಿ ಮಲ್ಪುನ ಎಡ್ಡೆ ಶಕ್ತಿ ಉಂಡು ಯಾನು ಶಂಖಧ್ವನಿ ಮಲ್ಪೆರೆ ಆಪುಜಿ ಪಂದು ನಲ್ಲ ಕೆಲವರು ಪನ್ಪೆರು ಬಾಬಾ ತೆರಿಪೆರು ಜ್ಞಾನದ ಶಂಖಧ್ವನಿ ಮಲ್ಪುನಾರೆಯಂಕ್ ಅತಿ ಪ್ರಿಯ ಆದುಲ್ಲಿರು ಎನ್ನ ಪರಿಚಯನು ಜ್ಞಾನರ್ದು ಕೊರ್ಪೆರತ್ತೆ ಬೇಹದ್ದದ ಬಾಬನು ನೆನಪು ಮಲ್ಪಲೆ ಪಂದು ಈ ಜ್ಞಾನನು ಕೊರ್ತೆರತ್ತೆ ಬಾಬನು ನೆನಪು ಮಲ್ಪಡಾಪುಂಡು ಇಂದೆಟ್ಟು ಬಾಯಡ್ದು ಎಂಚಿನೆಲ್ಲ ಪನ್ಪುನ ಅವಶ್ಯಕತೆ ಇಜ್ಜಿ ಬಾಬಾ ಎಂಕ್ಲೆಗ್ ಜ್ಞಾನನು ಕೊರೊಂದುಲ್ಲೆರು ಪಂದು ಐದವರ ಆಂತರ್ಯುಡು ತೆರಿಯೋಡಾಪುಂಡು ಇತ್ತೆ ಬಾಬಾ ತೆರಿಪೆರು ಜೋಕುಲೆ ನಿಕುಲು ಪಿರ ತಿರುಗುದು ಪೋಡಾಪುಂಡು ಆಯ್ನೆರ್ದವರ ಏನನ್ನು ನೆನಪು ಮಲ್ಪಲೆ ಅಪಗ ವಿಕರ್ಮುಲು ವಿನಾಶ ಆಪುಂಡು ಭಗವಾನ್ ವಾಚ ಮನ್ಮನ ಭವ ಐದವರ ಅವಶ್ಯವಾದಾರು ನಿರಾಕಾರ ಆದುಪ್ಪಿರತ್ತೆ ಏನನ್ನು ನೆನಪು ಮಲ್ಪಲೆ ಪಂದು ಸಾಕಾರಿ ಎಂಚ ಪನ್ಪೆರು ಈ ಆತ್ಮಲೆ ಏನನ್ನು ನೆನಪು ಮಲ್ಪಲೆ ಯಾನು ನಿಕಲ್ನ ಅಪ್ಪ ಅದುಲ್ಲೆ ಏನನ್ನು ನೆನಪು ಮಲ್ತಡ ಅಂತ್ಯ ಮತಿ ಸೋಗತಿ ಆಪುಂಡು ಪಂದು ಬಾಬನೆ ಪನ್ಪೆರು ಕೃಷ್ಣೆ ಅಂತು ಪಣಿಯರ ಸಾಧ್ಯಜ್ಜಿ ಆತ್ಮ ಮನುಷ್ಯ ಅದುಲ್ಲೆತ್ತೆ ಹೇ ಜೀವಾತ್ಮಲೆ ತಮ್ಮ ಅಪ್ಪನು ನೆನಪು ಮಲ್ಪಲೆ ಪಂದು ನಿಕುಲು ಆತ್ಮಲು ಈ ಶರೀರದ ಮೂಲಕ ಪನ್ಪರು ಬಾಬಲ ಸಹ ಆತ್ಮಲಿಗೆ ಪನ್ಪೆರು ಮನ್ಮನಾಭವ ನಿಕುಲು ಆತ್ಮಲು ಎನ್ನ ಕೈತಲೆ ಬರುಡಾಪುಂಡು ದೇಹಿ ಅಭಿಮಾನಿ ಅದು ಪೊಡಾಪುಂಡು ಐನೆರ್ದವರ ಇತ್ತೆ ಎಡ್ಡೆ ರೀತಿಯ ಅಭ್ಯಾಸ ಮಲ್ಪೊಡು ಯಾನು ಆತ್ಮ ಈ ಶರೀರನು ನಡಪವನಾದುಲ್ಲೆ ಇತ್ತೆ ಯಾನು ಪಿರ ತಿರುಗುದು ಬಾಬನ ಕೈತಡೆ ಪೋಡಾಪುಂಡು ಬಾಬಾ ಪನ್ಪೆರು ನಡತೊಂದು ತಿರುಗೊಂದು ಲಕ್ಕೊಂದು ಕುಲ್ಲೊಂದು ಏನನ್ನು ನೆನಪು ಮಲ್ಪಲೆ ಏರು ಅಶಾಂತಿನ ಕನಪೆರು ಆಕಲು ತಮ್ಮ ಪದವಿನು ಭ್ರಷ್ಟ ಮಲ್ತೊನುವೆರು ಇಂದೆಟ್ಟು ಮಸ್ತ್ ಮಧುರ ಅದು ಪೊಡಾಪುಂಡು ಆಯ್ನದವರ ಏ ತೊಂಜಿ ಮಧುರ ಶಿವ ಭೋಲ ಭಗವಂತೆ ಪಂದು ಗೀತೆಡ್ಲ ಉಂಡತ್ತೆ
ನಿಕುಲ ಸಹ ಅಕಲ್ನ ಜೋಕುಲು ಭೋಲ ಜೋಕುಲಾದುಲ್ಲರು ಬಾಬನ ನೆನಪು ಮಲ್ತರಡ ಸ್ವರ್ಗದ ಮಾಲಿಕಾಪರು ಬಂದು ಬೇತಕ್ಲಿಗೆ ಮಸ್ತ್ ಎಡ್ಡೆ ಮಾರ್ಗನು ತೆರಿಪವರು ಇಂಚಿನ ವ್ಯಾಪಾರನು ಬೇತೇರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಆಯ್ನೆಡ್ದವರ ಬಾಬನ ಮಸ್ತ್ ನೆನಪು ಮಲ್ಪೊಡು ಏರೆಡ್ದು ಈ ತೊಂಜಿ ಸುಖ ತಿಕ್ಕೊಂಡು ಅಕ್ಲಿನ ಪತಿತ ಪಾವನ ಬಲೆ ಪಂದು ನೆನಪು ಮಲ್ಪಿರು ಆತ್ಮಲು ಪತಿತಾದುಲ್ಲಿರು ಆತ್ಮದ ಜೊತೆ ಶರೀರಲ ಪತಿತವಾದುಂಡು ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪತಿತವಾದುಂಡು ಆತ್ಮ ನಿರ್ಲೇಪವಾದುಂಡು ಪತಿತಾಯರೆ ಸಾಧ್ಯ ಇಜ್ಜಿ ಪಂದಕುಲು ಪನ್ಪೇರು ಆಂಡ ಈ ರೀತಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಒರಿ ಪರಮಪಿತ ಪರಮಾತ್ಮತೆ ಏಪಲ ಸಹ ಮಣ್ಣು ಪತ್ತುಜಿ ಒರಿ ನಾವು ಮಾತೆಟ್ಲ ಮಣ್ಣು ಬೂರೊಡಾಪುಂಡು ಪಂಡ ಪಾಪ ಅಂಟೊಡಾಪುಂಡು ಪ್ರತಿ ಒರ್ಲ ಸತೋ ರಜೋ ತಮೋಡು ಬರೋಡೆಯಾಪುಂಡು ಈ ಮಾತ ವಿಷಯನು ಧಾರಣೆ ಮಲ್ತದು ಮಸ್ತ್ ಮಧುರಾದುಪ್ಪೊಡಾಪುಂಡು ಕೆಲವರನೊಟ್ಟಿಗೆ ಶತ್ರುತ್ವ ಕೆಲವರನೊಟ್ಟಿಗೆ ಸ್ನೇಹನು ದೀವನು ನತ್ತು ದೇಹಾಭಿಮಾನೋಡು ಬತ್ತದು ಮುಲ್ಪಣಿ ಕುಳಿದು ಬೇತಕ್ಲೆರ್ದು ಸೇವೆ ದೇತೊಂಡು ನಾವು ಮಸ್ತ್ ತಪ್ಪಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಳಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಳಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಳಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನದ ಸ್ಮರಣೆ ಮಲ್ತದು ತ್ರಿಕಾಣದರ್ಶಿಗಳ ದರ್ಶಿ ಅವಡು ಬೊಕ್ಕ ಬೇತಕ್ಲೇನು ಮಲ್ಪೊಡಾಪುಂಡು ಅಂಧರೆಗ್ ಊರುಗೋಳಾದು ಅಕ್ಲಿನ ಅಜ್ಞಾನದ ನಿದ್ರೆಡ್ದು ಲಕ್ಕ ಒಡಾಪುಂಡು 21 ಜನ್ಮಗೋಸ್ಕರ ನಿಕಲ್ನ ಮಾತೆಲ್ಲ ಇನ್ಸೂರು ಮಲ್ಪೊಡಾಪುಂಡು ಜೊತೆಗೆ ಜ್ಞಾನದ ಶಂಖ ಧ್ವನಿನು ಮಲ್ಪೊಡಾಪುಂಡು ವರದಾನ ತಮ್ಮ ಜವಾಬ್ದಾರಿದ ಮಾತಾ ಪುದೆನು ಬಾಬಗು ಕೊರ್ದು ಸದಾ ನಿಶ್ಚಿಂತಾಪುನಂಚಿನ ಸಫಲತಾ ಸಂಪನ್ನ ಸೇವಾಧಾರಿ ಭವ ವಾ ಜೋಕುಲು ಸ್ವಯಂ ಏತ್ ಹಗುರಾದುಪ್ಪಿರು ಆತೆ ಸೇವೆ ಬೊಕ್ಕ ಸ್ವಯಂ ಸದಾ ಮಿತ್ತು ಏರೊಂದುಪ್ಪಿರು ಪಂಡ ಉನ್ನತಿನ ಪಡೆಯೊಂದುಪ್ಪಿರು ಆಯ್ನೆದವರ ಮಾತಾ ಜವಾಬ್ದಾರಿದ ಪುದೆನು ಬಾಬಗು ಕೊರ್ದು ಸ್ವಯಂ ನಿಶ್ಚಿಂತಾದುಪ್ಪಿರು ಒವ್ವೇ ಪ್ರಕಾರದ ಎನ್ನತನದ ಪುದೆ ಉಪ್ಪಿರಬಲ್ಲಿ ಕೇವಲ ನೆನಪುದ ನಶೆಟುಪ್ಪಿರು ಬಾಬನ ಜೊತೆ ಕಂಬೈಂಡ್ ಆದುಪ್ಪಿರು ಅಪಗ ಒಲ್ಪ ಬಾಬ ಉಳ್ಳಿರು ಅಲ್ಪ ಸೇವೆ ಸ್ವತಃ ಅದೇ ಉಪ್ಪುಂಡು ಮಲ್ಪವನಂಚಿನಾರು ಮಲ್ಪವಂದುಳ್ಳಿರು ಆಯ್ನೆರ್ದವರ ಹಗುರಾದುಲ ಉಪ್ಪಿರು ಬೊಕ್ಕ ಸಫಲತಾ ಸಂಪನ್ನ ಸಹ ಆದು ಬಿಡುಪೇರು ಸ್ಲೋಗನ್ ಬೇಹದ್ದದ ಡ್ರಾಮದ ಪ್ರತಿ ದೃಶ್ಯನು ನಿಶ್ಚಿತ ಪಂದು ತಿರಿದು ಸದಾ ನಿಶ್ಚಿಂತ ಆದುಪ್ಪುಲೆ ಅಚ್ಚ ಓಂ ಶಾಂತಿ.